ಈಶ್ವರ ದೇವರು ಕಾಡು ಕಟ್ಟುವರೆ ಬೊಂಟದೇರು ಉತ್ತಿನ ಒಂಜಿ ಕೊಟ್ಟುಡು ಮಲ್ಲ ಮಲ್ಲ ಮಂಜಿ ಪರ್ವಾಲ ಬತ್ತನೆಗ ಕಿಂಜ ಮಂಜಿ ಕುರುಬುದಲು ಬತ್ತನೆಗ ಪಂಜಿತ ಕುರ್ಲದ ಪೊರ್ಲುನು ದೂದು ಈಶ್ವರ ದೇವರು ತನ್ನ ಪಚಡನ ಮಾತದ ತಾಂಗದ ತರ್ಕದ ಮೋಕೆಡು ಪ್ರೀತಿಡು ಅರಮನೆಗೂ ಕೊಂಡು ಬರ್ತದೆ. ತೆನ್ನ ಪಾರ್ವತಿನ ಬಂಡರೆ ಚೋಕುಲು ಬಾಲೆಲು ಇಜ್ಜಾದಿನ ಬರ್ತುಡು ಪಂಜಿದ ಒಂಜಿ ಕುರ್ಲನಿಗಂತೆ ತಾಂಕೊಡು ಸಂರಕ್ಷಣೆ ಹೊರದಾನು ತೆನ್ನ ಪಾರ್ವತಿನ ದೀದು ಅರಮನದ ಎದುರಾಡಿ ಗುಜ್ಜಿನ ಬಾರ್ದು ಪಟ್ಟದ ಬಾಂಧವಡು ಕಟದ ಬಾರ್ದು ಪಿಂಗರಡು ಬೇರು ಮರೈಡು ಮಡ್ಡಿ ತಡಪೆಡು ಬಾರ್ದು ಇದು ತಾಂಕಿಯರು ತಾಂಕದ ಸಂರಕ್ಷಣೆ ಮಾಡ್ತದೆ ತಾನು ಯವ್ವನಿಗೂ ಬರ್ಪಣಂಚಿನ ಒಂಜಿ ಬರ್ತುಡು ಅರಮನದ ಎದುರಾಡಿ ಬಿತ್ತದೆ ಅಲ್ಮೆದ ಬಿದೆ ಕಡೆಬಾರು ಕಪ್ಪಾತನು ಕೊಡಿಬಾರು ಕೆಂಪಾತನು ಅಲ್ಮೆದ ಬೆತ್ತ ಪರಿಮಳ ಪಂಜದ ಮುಕ್ಕುಗೂ ಬನ್ನಗ ಗುಚ್ಚಿನ ನುರ್ತ ಪಡೆದ ಬಲನು ಕರ್ತ ಅಲ್ಮೆದ ಬಿದಕ್ಕೆ ಜತ್ತ ಅಯ್ಯಲದಿಂದ ಪೈಮಲ ಹಾಲು ಮಲ್ತ ಪೈಮಲದಿಂದ ಅಯ್ಯಲ ಹಾಲು ಮಲ್ತ ಕಾಂಡಗೆ ಬತ್ತಡು ಕಲ್ತೆಗೆ ಬತ್ತಡು ತೆನ್ನೆ ಪಾರ್ವತಿಗೆ ಅರಮನೆಗೆ ದೂರು ತೆನ್ನೆ ಪಾರ್ವತಿ ಕಡೆ ಕಲ್ಲಡೆ ಕುಡಿದುಕೋರು ಬಂದಾಗ ಈಶ್ವರ ದೇವರು ಅರಮನೆಗೆ ಬತ್ತೇರು ದಾಯಿಗ ಪಾರ್ವತಿ ದಾಯಿಗ ಬಡಾದು ಕಡೆ ಕಲ್ಲಡೆ ಕುಡಿದುಕ್ಕ ಅಂದ ಬಂದಾಗ ನವತಾಂಕಿನ ಪಂಚದ ಕುರ್ಲದ ಬುದ್ಧಾಂದು ಪಾರ್ವತಿ ಪರಮೇಶ್ವರನ ಬಂಡರು ಪರಮೇಶ್ವರಗೆ ರೋಷ ಬತ್ತದ ಕೊಂಡು ವೈದ್ಯರು ಪಕ್ಕಿಗೆ ಪಗರಿ ಪಕ್ಕಿದ ಕೊಡ್ರೆಕ್ಕೆ ಮುಕ್ಕಿದ ಬಾಕಿ ಬಾರ ಕಂಡು ಬಲಕಾರ ಉಗಿಸೋಗು ಪಂಜಿದ ಬುರ್ರಗ ಅರಮನದ ಬಾಮಕು ಬತ್ತ ಏರಪ್ಪ ಪಾರ್ವತಿ ಕೈಯಾರ ತಾಂಕದ ಕೈಯಾರ ಜೈಪುರ ಕೆನ್ನಗ ಪಾರ್ವತಿ ಬಂಡರು ಯಾನ ತಾಂಕಿನ ಕುರ್ಲನು ಈರು ಜೈಪುರ ಸರಿಯತ್ತು ನೆಕ್ ಜೀವ ಕಲೆ ಕೊರ್ಲೆಂದು ಪಾರ್ವತಿ ಪರಮೇಶ್ವರನ ಬಂಡರು ಒಂಜಿ ಬಂಡ ಒಂಜಿ ತೆರಿ ಒಂಜಿ ಬಾಲ ಬಿಂಗಾರ ಕಂತೇರು ಎಡ ತೆರ್ತೇರು ಎಡ ಕೂರ್ದು ಬತ್ತಡು ಬಲ ತೆರ್ತೇರು ಬಲ ಕೂರ್ದು ಬತ್ತಡು ಎಡಲ ಬಲಲ ಕೂರ್ದು ಬಂದಾಗ ಕಾಯ್ದ ಪಂಜಿ ಬೋಲ ಬಾಯ್ದ ಪಂಜ ಅದು ಬೋಲಕ ಜಪ್ಪುಲ ಭಕ್ತರು ಪಾಂಡವಲ್ಪುಲ ದುಷ್ಟರು ಲೈವಮಿಕ್ ಪಾರ್ವತಿ ಪರಮೇಶ್ವರಿ ಹೊರಬಲ ಕೊರಿಯರು ಹೊರಬಲ ಬತ್ತೊಂಡ ಗಟ್ಟಬಲಿ ಜತ್ತೊಂದು ಬತ್ತ ಕುಕ್ಕೆಡು ಸುಬ್ರಹ್ಮಣ್ಯ ದೇವರು ಅನ್ನ ಅಪ್ಪಳಿನ ಬಡತೊಂಡ ಕುರ್ಮತ್ತಟ್ಟು ದೇವದಾಂತಿ ಪಟ್ಟು ದೇವರ ಮನೆ ಸ್ಥಾಪನೆ ಮಲ್ಪಾವಂಡ ಅಲ್ಪ ಧರ್ಮಸ್ಥಳಂದು ಮಲ್ಪಾವಂಡ ಕಂಚಿ ಕಡುಮುಟ್ಟು ಬಳ್ಳಿ ಬಂಗಾರು ಬತ್ತನ್ನ ಮಂಜುನಾಥ ಸ್ವಾಮಿ ಕುಪ್ಪಡು ಕೆಲಪಲ್ಲ ಗೋರಿ ಪುಣ್ಯ ಬಂದ ತನಕ ಬಂದ ತಾನು ಕಿರಿಯ ಕುಲಿಯ ಅಲ್ಪ ಅಣ್ಣಪ್ಪ ಕುಮಾರೆ ಅನ್ನದಾತೆ ಅಣ್ಣಪ್ಪ ಬಂದಿರಲಿಂದ ಬರ್ಮಾ ಒಂದು ಹಲವಾರು ಕೋಟಿ ಕೆಲವಾರು ಮುಂಚಲು ಮಾಯ ನಿರ್ಮಿತ ಬರ್ಮಾ ಒಂದು ಬಟ್ಟಗಟ್ಟೆ ನರಸಿಂಹದೇವರನ್ನ ಭೇಟಿಗೆ ಬಾಪತ್ತಿ ಅಂಚಿನ ಒಂದು ಹೊರತು ಕಾರ್ಲದ ಮೂರ್ತ ಚಕ್ಕಣ್ಣಾಚಾರಿ ವಂಶ ನೀಲಾಚ್ಯವಿನ ಪುಣ್ಯನ ಗರ್ಭಡು ಕಾಯಗು ಬತ್ತಲು ಕಾರ್ಯಗಳು ತೋಜಾಯಲು ಕಾಯನು ಬಿಡೊಂದು ಮಾಯನು ಸೇರಲು ಬಟ್ಟಗಟ್ಟೆ ತಂಗಡಿಯಿಂದ ಬಾಮಿಯ ತಗೆ ತಂಗಡಿಗಳು ಬಾಯ ಒಪ್ಪದಪ್ಪಾದು ಲೋಕದ ಕಣ್ಣು ತುಳುನಾಡು ಪರಶುರಾಮನ ಸಿಟ್ಟಿ ಕನ್ನಡ ಜಿಲ್ಲೆಗೆ ಅಪೇಕ್ಷೆ ಬರೆದು ಹಲವಾರು ಕೋಟಿ ಕೆಲವಾರು ಮುಂಚಲು ಮಾಯ ದೀಪ ಒಂದು ಯಾವ ಕಾರಣ ಉಲ್ಲಾಡಪ್ಪಣೆ ಉಲ್ಲಾಟದ ಸಾರಥಿ ಬರ್ತೊಂದು ಬ್ರಹ್ಮರ ಬೈದನ ಒಲರ್ ಬೆಳೆದು ಧರ್ಮಜಾನದಾಗ ಮಾಯನ ಬೆಟ್ಟಿಕೊಂಡು ಈ ಗುತ್ತದ ಮಣ್ಣಿನ ಘಟ್ಟದ ದೇವರು ಚಾವಣದ ಬಾಮಡು ಏನಿಗೆ ಮತ್ತು ತಿಂಗಳು ಪರಿವಾರ ಶಕ್ತರು ಸಮೇತ ಮಾಡಿ ಗಜ ಮಾಡಲು ಅಸಾಧ್ಯ ಅಂಚೆ ತುಲ್ಪ ಚಾವರ್ತ ಮಾಮಡು ಹೊರವಾಡು ಮಧುಮಾಯ ಹೊಂಡ ರಾಜ್ಯವನ್ನು ಸೇದ್ಯ ಮೂಡು ದಿಬ್ಬಾಳ ಒಂದು ಚರಸಿನ ಸೊತ್ತಿನ ಕುಟುಂಬ ಗಟ್ಟಿಗಾರ ಬಂಡ ಬಾಳ್ ಬಂಡವನ್ನು ಬಾಕಿತ್ತಿ ಮಾಡು ಮತ್ತಾರೆಡು ನಿಗುಲು ಕೆರ್ಪ ಬಂದಾರು ಇರುವಾಡು ಗದ್ದಾಡದ ಬೆಚ್ಚಿಗೆ ಅಪೇಕ್ಷೆ ಮಾಡ್ತಾರೆ 10 ಸೇರ್ದನು 10 ಸೇರ್ದನು ಕುಟುಂಬ ಸೇರ್ದನು ಮನಸ್ಥಾನ ಸೇರ್ದನು ಪಾಡ್ಪಾದನು ಗಜಗಂಬ ಏರಾದನು ಚಪ್ಪಾರ್ದಂಪ ಕೂಟಾದನು ಮತ್ತರ್ಮೆ ಕೆರ್ಪಾದನು ಮುಗಮೂರ್ತಿ ಬರೆದನು ಮಂಡಾಲ ಒತ್ತದನು ಅನ್ನನ ವೇದ್ಯ ವೈದ್ಯನ ಕೊಡಿ ಒತ್ತಾದನು ಜೀಟಿಗೆ ಮಾಯನಿಗೆ ತಗಾ ತಂಗಡಿಗೆ ಗೋಪಾದನು ಗಗ್ಗಾರ ಹೆಚ್ಚುಗಡೆ ಬೇಯಾರು ಬಿರುಪನೆ ತಗೆ ತಂಗಾಡಿ ಬಂದಿದೆ ಇತ್ತು ನನ್ನಲೆ ಚೆರ್ರಗುಲ್ಲವೇರು ಮಾಡ್ತಾರೆ ಬಂತಂದು ಅಮೃತಗಳಿಗೆ ಶೇಷಾರಾಜಿನ ವೈದ್ಯಕಾರದ ಗೊಂತೂರ್ದು ಬಣ್ಣದ ಮಾತ್ಪೇಟ ಕಠಿಣ ಹೆಚ್ಚಿನ ಮದ್ದಾರಿ ಕಟ್ಟಡ ಬರಿಕೊಂಡು ಬರ್ತಾರೆ